ವಾರೋದ ಸುವಾರ್ತೆ ಸುವಾರ್ತೆಡು ಯೇಸು ಕ್ರಿಸ್ತರು ಬುಕ್ಕ ಕನಾನೀಯದ ಪುಂಜೋನ ನಡುಟು ಆಯ್ನ ಸಂಭಾಷಣೆ ಸಮಾಜೋಡು ಎಂಕುಲು ಉಂಡು ಮಲ್ತಿನ ನಮ್ಮಕುಲು ಬುಕ್ಕ ಬೇತ್ಯಾಕುಲು ಪನ್ಪಿನ ಚತುರ್ಗಡಿಕ್ ಅತ್ತಂಡ ಸರಹದ್ದುಗೆ ಸವಾಲು ಪಾಡುಂಡು. ಕನನೀಯದ ಪುಂಜವು ಯಹೂದಿ ಅತ್ತು ಅಂಚಾದು ಆಲು ಪಿದೈದಾಲ್ ನಿಜ ಪಂಡುಡಾಡ ಆಲು ನಮ್ಮ ಜನ ಅತ್ತು ಅವತ್ತಂದೆ ಆಲು ವರ್ತಿ ಸ್ತ್ರೀ ಪರ ಊರುದಾಲು ಪರ ಧರ್ಮದಾಲು ಆಂಡಲ ಈ ಅಡ್ಡಗೋಡೆಲು ತನನು ಮೌನ ಮಲ್ಪ್ಯಾರೆ ಬಾಯಿ ಮುಚ್ಚಾವರೆ ಆಲು ಬುಡ್ಜಲ್ ಅಲೆನ ಪಾತೆರೋ ಯೇಸು ಕ್ರಿಸ್ತರೆಗೆ ವಿಸ್ಮಯ ಮಲ್ತಂಡು ಮೂಲು ಒಂಜಿ ಮಹಾಮಲ್ಲ ದೈವ ಪ್ರಕಟಣೆ ಆಂಡ್ ಯೇಸು ಕ್ರಿಸ್ತರು ಅಲೆನ ವಿಶ್ವಾಸದ ಜವಾಬುಗು ಮೆಚ್ಚಿಯರು ಮಾತ್ರ ಅತ್ತು ಅಲೆನ ವಿಶ್ವಾಸಗು ಸಲಾದ ಅಲೆಗ್ ಕರುಣೆ ತೋಜಾಯರು. ಸುವಾರ್ತೆಡು ಕ್ರಿಸ್ತರೆ ಸಂದೇಶೋ ಸಾರ್ವತ್ರಿಕವಾಯಿನವು, ದೈವ ಕೃಪೆ ಸಾರ್ವತ್ರಿಕವಾಯಿನವು, ದೈವಾನುಭವ ಸಾರ್ವತ್ರಿಕವಾಯಿನವು. ನಮ್ಮ ಮಾಂತೆರ್ಲ ಬೇತೆ ಬೇತೆ ಸಮುದಾಯಲೆಗ್ ಸೇರ್ನಕುಲು ಎಂಕ್ಲೆನವೇ ನಮ್ಮತನ ಪಂಪಿನವು ಉಂಡು. ಎಂಕ್ಲೆನವೇ ಸಂಸ್ಕೃತಿ ಸಂಪ್ರದಾಯ ಸರಹದ್ದು ಚತುರ್ಗಡಿ ಉಂಡು. ಈ ವಿಚಾರಲು ಎಂಕ್ಲೆನ ಮಲ್ಲಾದಿಗೆ ಆದಿಪ್ಪೊ ಆಂಡ ಇಂದುವೇ ವಿಚಾರಲು ಎಂಕ್ಲೆನು ಬೆತ್ಯಾಕ್ಲೆಡ್ದು ಬಹಿಷ್ಕಾರ ಮಲ್ಪುಣ ತೆರ್ತದು ಪಾಡುನ ಗೋಡೆಲುಲಾ ಅಂದು ಸುವಾರ್ತೆ ಬೇತ್ಯಕ್ಲೆಗ್ ಕೇನ್ಯರೆ ಅಕ್ಲೆಡ್ದು ಕಲ್ಪ್ಯಾರೆ ಅಂಚನೆ ಅಕ್ಲೆನ ಗೌರವನು ಪಿದ್ಕೊನು ನಕುಲಾವೇರೆ ಲೆತ್ತೊಂದುಂಡು. ನಿಜ ವಿಶ್ವಾಸೋ ಅಂಚನೆ ನಿಜ ಮನುಷ್ಯತ್ವ ತೋಜುನವು ಕರುಣೆದ ಚತುರ್ಗಡಿ ಕಡತದು ದಾಂಟದು ಪೋಣಗ ಯೇಸು ಕ್ರಿಸ್ತರಿನ ದೈವ ಪ್ರಕಟಣೆ ಇಂದುವೆ. ಯೇಸುನ ಕರುಣೆ ಅವು ಸಾರ್ವತ್ರಿಕವಾಯಿನವು, ಅವು ಮಾಂತೆರೆಗಳ ತಿಕ್ಕುನವು. ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ ವಾರೋದ ಸುವಾರ್ತೆ